ಎಂಚಾಕು ಮದ್ಮೆ ಮದ್ಮೆ ಬೋರಿ ಅಂದೆ ಮೋಲ್ ಮಲ್ಲ ಟಿಲ್ಲರ್ ಬುಡ್ಪುಲ ತಂಗಾಳಿಯಲ್ಲಿ ನಾನು ತೇಲಿ ಬಂದೆ. ಹಾಯ್ ಹಲೋ ನಮಸ್ಕಾರ. ಯಾನಿಕ್ ನಮ್ಮ ಮೋಕಿದ ತುಳ್ಳಾಟಕೊಂಡು ಜೀವಿತ ಲುಕ್ ತುರಿಪರ್ ಇನಿ ಪೂಜನ ರಿಸೆಪ್ಷನ್ ಅಂತ ಚೂರು ಸ್ಟೈಲ್ ಹಾಕಿನಾತೆ ಫ್ರೆಂಡ್ ಉಲ್ಲಲು ಎಸ್ ಫ್ರೆಂಡ್ಸ್ ಉಲ್ಲ ನಿಕ್ಲೆ ತೋಪವ್ಯಾನ್ ಮೇ ಜೀತು ಬಂಗಾರದಂಗಡಿದೆ ಮಾರುತಿ ಆಯೆ ತುಮಕೂರು ಡಿಪ್ಪುನು ಬೇ ಮೇನ್ ತೂದಿಪ್ಪರ್ ಮುರಾಣಿಲ ಫೋಟೋಗ್ರಾಫರ್ ಇಂಕಿಲ್ನ ಆಣ ಫೋಟೋ ಸೆಂಡ್ ಅನ್ಪುಜೆ ಶುಭ ಸೇ ಹಾಯ್ ಹಾಯ್ ಪನ್ ನೇ ಮೆಲ್ಲೈತೆ ಮೆಲ್ಲೈತೆ ಎಬ್ಬ ಪೊಣ್ಣು ತುಪ್ಪು ಆಂಟಿನ ಗುಲ್ದುಪುನು ಮಲ್ಲೇಜಿ they ಬೇ then Chaitra ಅವಲಿಪ್ಪುನು ಎಸ್ ಚೈತ್ರ ಹಾಯ್ ಪನ್ ಬ್ಲಾಗ್ ಅಂಕಲ್ ಅಲ್ಲ ಬಲ್ನೆ they ಮೇರ್ ಮುರಣಿ ವಿನ್ ಆಡ್ತೀರು ಪೊಣ್ಣುಲ್ಲ ಮಸ್ತ್ ಪುದರ್ ಪನ್ಪುನೇಟ್ ದಾದಿತ್ತು ನೈಟ್ ಪ್ಲೇಟ್ ಇತ್ತುಂಡ ಅವು ಪೂಜನ ಲೆಕ್ಕಾಡು ಎಸ್ ಮಾತ ಬೈದೇರು ನಾನು ಕೆಲವರು ಬರ್ರೆ ಬಾಕಿ ಉಂಡು they mole Shailaja ಕೂದಿಪ್ಪರ್ ಮೋಲೆ ಕೈ ಕೊರ್ನಿ ಮೆಹಂದಿ ಡ್ಯಾನಿ ಇದು ಇಂಕ್ಲ ಡಾನ್ಸ್ ಇತ್ತುಂಡು ಜ್ವರ ಇಜ್ಜೆ ಪೊಕ್ಕಡೆನ್ಪು ನಾವೇ ಎಸ್ ಬೊಕ್ಕ ತೋಪ ನಿಕ್ಲೆಗೆ ಬೊಕ್ಕ ತಿಕ್ವೆ ಮದ್ಮಲ್ ನನ್ನ ಬರೋಡು ಏಪ ಬರ್ಪಲ್ ಬಂದು ಗೊತ್ತುಜ್ಜಿ ಮದ್ಮಲ್ ಬತ್ತಲ್ ಬತ್ತಲ್ ಹಾಯ್ ಹಾಯ್ ಎಂಚಾಕು ಮದ್ಮೆ ಮದ್ಮೆ ಬೋರಿ ಏ ಪನ್ಲೆ ಎಂಕ್ಲೆ ಪನ್ಲೆ ಎಂಚಾಕು ಮದ್ಮೆ ಮದ್ಮೆ ಬೋರಿ ಅಲ್ಲ ನಮಸ್ಕಾರ ಅಂತೀನಿ ನಮಕ್ ಎಂಟು ರೋಜುಂಡು ಮೇಡಮ್ ಗೈಸ್ ಗೈಸ್ ಮದ್ಮಲ್ ಬತ್ತಲ್ಲ ಸ್ಟೇಜ್ಗೆ ಜಾಸ್ತಿ ನೀವು ಬ್ಲಾಗ್ ಇಜ್ಜಿ ದಯಪಂಡ ಜನ ಕಮ್ಮಿ ಉಂಡು ನನ್ನ ಬೊಕ್ಕ ಮಾತು ಫಂಕ್ಷನ್ ಆಯ್ ಬೊಕ್ಕ ಮೊನ್ನೆ ಇಲ್ಲಡೆ ಪೋಯರ ಮಸ್ತ್ ತಗೊಳ್ಳಿ ನಿನ್ನ ಮಾತಾಗಿ ಮೊನ್ನೆ ಇಲ್ಲಡೆ ಪೋಪ ಅವಳು ಚೂರು ಜಾಲಿ ಮಾಡ್ಬುಗ ಎಸ್ ಚೂರು ಬೊಕ್ಕ ದಿಕ್ಕುಗ ಒಂದು ಸ್ನಾನಕ ದಿಕ್ಕುಗ ನನ್ನ ಪೂಜೆ ಮೆಟ್ಟು ಪೂಜೆ ಮೆಟ್ಟು ಇದೊಂದು ಬಾವೇರು ಒಂದು ಮದಿಮಲ್ಲು ಬಡ ಪೂಜೆ ಪೂಜಾ ಹಾಂ ಬರ ನಿಕ್ಲ ಕೊರಲಿ ದೇಗ್ ಸಾರಿ ಗಿಫ್ಟ್ ಕೊಡ್ತದೆ ಕ್ಲಾಸ್ ಮಾತ್ರ ಸೇರಿದು ಅಂಚೆ ನೇಪುಲೆ ನನ್ನ ಲೈಫ್ ಲಾಂಗ್ ರಾಧಾಕೃಷ್ಣ ಲಕನೆ. ಒಣಸ್ಮಾನ್ ಪರ ಶುರು ಮಂತ್ ಮೇ ಜ್ಯುವೆಲ್ರಿ they food ಮುಖ್ಯ ಬಿಗಿಲೆ ಇಂಚಿ ಬಲ್ಲ ಇಂಚಿ ಬಲ್ಲ ದಾದ ಮಾತ ಉಂಡು ತಿಕ್ಕನ ಕಚಿಲ್ಲಿ ನುಗೆತ್ತಿ ನಮಗಿಲ್ಲ ಒಂದು ದಾದ ಮಾತು ದಿನದ ಅಂಗನ ಮಟನ್ಗೆ ಹಾವ್ ಎಂಕಲ್ ಒಣಸ್ ಅಂತಾರಪ್ಪ ಬಾಯ್ ದಾಲ ಪಂಚದಾಳ ದಕ್ಕ ತಂದು ಬಲ್ಲ ಅಪ್ಡೇಟ್ ನಿನ್ನ ಪ್ಲೇಟ್ ಬಾಂಬೆ ನಾ ಒಣಸ್ಮಾನ್ ಪರ ಬತ್ತ ಜೋರ್ ಬಡ ತರುಣು ಬಡಾಪುಂಡ ಜೋರ್ ಬಡ ಆಯ್ ಜೋರ್ ಬಡಾಪುಂಡಿಗೆ ಅಂದ್ರೆ ಒಣಸಗಂದೆ ಬೈತೀನಿ ಅಲ್ಲಿ ಮುಕ್ಕೊಲ್ಲರು ಎಸ್ ಸೈಲೆಂಟ್ ಬಲ್ಲ ಮತ್ತೆ ನನ್ನ ಫ್ರೆಂಡ್ ನಕ್ಲಿ ಇಲ್ಲಡೆ ಬೈದ ಕೋಡದ ಬ್ಲಾಗ್ ಸ್ವಲ್ಪ ತೂದಿಪ್ಪ ರಿಸೆಪ್ಷನ್ ದಲ್ಲಿ ಪಿತ್ತೆಂಕಿಲ್ ಯಾ ಮೇಕಪ್ ಮಾತ ದೆತ್ತೆ ಇತ್ತೆ ಅಪೇಕ್ಷೆ ಇಲ್ಲಡುಲ್ಲ ಪಿರ ಉಪ್ಪುನ ಅಪೇಕ್ಷೆ ಇಲ್ಲ ಸೊ ಪೋಂದುಲ್ಲ ಎಂಕಿಲ್ ಮಾತುಲ್ಲೇರು ಮೋಲ್ ಕಾವ್ಯ ಎಂಗ್ಲ ಕ್ಲಾಸ್ ಟಾಪರ್ ಮೋಲ್ ಗೀತ್ ಏ ಬಿಡು ಬಿಡು ಮೋಲ್ ಗೀತ್ ಎಂಕ್ಲ ಅಜ್ಜಿ ಆಯ್ ಮಾರುತಿ ಆಯ್ ತೂದಿಪ್ಪ ಸುಜಿತ್ ಪಿರೋಡ್ ತರುಣು ಪಿರೋಡ್ ಅಮ್ಮ ಒಲ್ಲೇರು ತುಲೆ ఒక ಅಪೇಕ್ಷೆನ ಮಾಮಿ ಇಲ್ಲೇರು ಅಪೇಕ್ಷಾ ಏ ನಾಗು ನಾಗು ಮೇ ನಾಗು ಡೈರೆಕ್ಟರ್ ಎಂಕಲ್ನ ತಾನು ಬೇ ಬೇ ಏಯ್ ಮನಿ ಪೂಜೆ ಹ್ಯಾಪಿ ಸೊ ಗೊಬ್ಬಾಡಂದುಲ್ಲ ತುಲ್ಲ ನಿಕ್ಕದಾನೆ ಗೊಬ್ಬಾಡ್ರೆ ಮೊಲೆ ಕೊಂಚ ಮಾತ ಅಧಿಕ ಪ್ರಸಂಗ ಗಾಯ್ಸ್ ದಾದ ಮೊಲ ಅಜ್ಜಿ ಲೆಕ್ಕ ಕುಶನ್ ಕೇನ ದಿಪ್ಪುನು ಹೌದಾ ಒಂದು ದಾದ ಅವು ಓಲು ಒಂದು ಓಲು ಬಂದಿಂದು ದೇವಿರ್ನ ಗೊತ್ತ ಈ ಕಟ್ಟೆ ತೂನಗ ಪ್ರತಿಯೊರಿ ಮಂಡೆ ಮಂಡೆ ಬದುಲು ನರಮಣಿ ಗೊತ್ತುಂಡು ಸಾರಿ ಮಂಡೆ ಮೆದುಳು ನರಮಣಿ ಗೊತ್ತುಂಡು ಒಂದು ಕಟ್ಟೆ ದೇವರನ ಕಟ್ಟೆ ಬಂದಿಂದು ಅಲ್ಲಿ ದೇವರನ್ನ ನಾ ಬಂದಕ್ಕೆ ಏನೊಂದಿಲ್ಲ ಇಂಚಲಾಪುಂಡು ಇಂಚಲಾಪುಂಡು ಪ್ಲೇಸ್ ತುಲೆ ಎನ್ನ ಫೇವ್ರೆಟ್ ಪ್ಲೇಸ್ ನಿಖಿಲ್ ದುಂಬದ ಬ್ಲಾಗ್ ತೂತಾರೆ ನಿಖಿಲ್ ಅವು ಬಣ್ಣ ಬಂಡಾರ ಬರ್ಪುಂಡು ಅಲ್ತದೆ ಎಂಕಲ್ನ ಪಿಲಾರ್ ಜಾತ್ರೆ ಎಲ್ಲಿ ಪಿಲಾರ್ ಜಾತ್ರೆಗೆ ಬಲ್ಲೆ ಮಾತಾ ಓ ಸಾರಿ ಸಾರಿ ಅಲ್ಪರ್ದು ಬರ್ಪುಂಡು ಹಾ ಅಡೆ ಪೋಪುಂಡು ಅಡೆ ಪೋಪುಂಡು ಲಾಸ್ಟ್ ಮುಲ್ತ ಲಾಸ್ಟ್ ನೇಮ ಊರ್ದ ಪನ್ ಕೊಡಪನ್ ಕೊಡಪನ್ ನಾನು ಕೊಡಪನ್ ಶೇ ಒಂಜಿ ಇನ್ಫಾರ್ಮೇಟಿವ್ ವ್ಲಾಗ್ ಬ್ರೋ ಈ ಪನಿ ಹೆಂಗ್ ಗೊತ್ತು ಜತ ಅನಿಲ್ಲ ಎಲ್ಲಡು ನಿಜ ಗೊತ್ತು ಹ್ಯಾಪಿ ಲೆಸನ್ ಬೈದರು ಜಾಲಿ ಇತ್ತು ಪೋಯ್ ಕಂಡಗ ಏ ಅಪೇಕ್ಷನ ಕಂಡಗ ಪೋಯ್ ಬಲೆಯಾ ಮುಟ್ಟು ಪಾಡ್ದಿಜೆ ತಪ್ಪಲ ಉಂಡು ಮಲ್ಲಿಜ್ಜಿ ಖಾಲಿ ಗಡ್ಬಡ ಅಲ್ಪ ಮುಳ್ಳಿಜ್ಜಿ ಕಳ್ಳು ಮುಳ್ಳು ಹೋಗುದಲ್ಲ ನಾವು Incoming call guys video on ಬಂದೆ ಹಾಯ್ ಹಾಯ್ ಪನ್ನಿ ತುಲೆ ಹಾಯ್ ರೇಪ ಮಾತಿಜಿಂದ ಆತನ ಡ್ರೆಸ್ ರಿಸೆಪ್ಷನ್ಗೆ ಬಂದು ಬೈದಿನ ಖಂಡ ಸುತ್ತೊಂದುಲ್ಲ ಅಂದ್ರೆ ಮೋಲು ತುಲೆ ಕಲ್ಪೆರ ಬಂದು ಬೈದಿನ ಅಲ್ಲಿ ಸುತ್ತೊಂದುಲ್ಲ ಶೇ ಒಂದಿಲ್ಲ ತಾಯಿ ಕೆದು ತುಪಾರ ಹಾಯ್ ಹಾಯ್ ಕಾವ್ಯ ರೈಸಿಯಲ್ ವೀಡಿಯೋ ಅಂದ್ರೆ ಮೋಲ್ ಮಲ್ಲ ಟಿಲ್ಲರ್ ಬುಡ್ಪುಲಕ ಮಂತೊಂದುಲ್ಲ ತೂಲೆ ಅಲ್ಲಿ ಫಾರಿನ್ ಬೈದಿಲ್ಲ ಓನಂ ಪೊಚಿಂಬೆ ಓನಂ ಪೊಚಿಂಬೆ ಅಲ್ಲಿ ಹೇಗೆ ಗೊತ್ತು ಅಂತ ಗಾಂಧಿ ಮೊಲೆಗೊಂಜಿ ಏತ ಫೋಟೋ ತೆತ್ತನಲ್ಲ ಯಾರು ಜಿ ಗೈಸ್ ಮೋಲ್ ವಿಡಿಯೋಗ್ರಾಫರ್ ಮೋಲ್ ಅಂದ್ರೆ ಸೈಕಾಟ್ರಿಸ್ಟ್ ಸೈಕಾಟ್ರಿಸ್ಟ್ ಸೈಕಾಲಜಿಸ್ಟ್ ಅವಳು ಆಣಲು ಪ್ಲಾನ್ ಪಾಡೊಂದುಲ್ಲೇರು ನಮ್ಮ ಓ ಕೃಷಿ ಮನ್ಪಕ ಬಂದ ಪ್ಲಾನ್ ಪಾಡೊಂದುಲ್ಲೇರು ಹಲ್ಲೆಡ್ ಇಪ್ಪುನ ಮೋಲು ಅಲ್ಲಿ ಫಾರಿನ್ ಬತ್ತಿಲಕ್ಕ ಒಂಜಿ ಬಿಹೇವ್ ಮಂತೊಂದುಲ್ಲ ತುಲೆ ಅಲ್ನ ಅಲ್ಲಿ ರಿಯಾಕ್ಷನ್ ಕೊರ್ಪುನ ಮೋಲು ಅಂಚನೆ ಉಂಡು ಕಾಯಿ ಇಂಚ ಇಂಚ ಮಂತು ಅಲ್ಲೇ ಬಸಲೆ ಎನ್ನ ಚೇಟ ಇಮ್ಮೆ ಒಂಜಿ ಪೋದು ಬ್ಯಾರನ ನಕ್ಲಿ ಪೋದು ಬ್ಯಾರಿನೇ ಆತೆ ನಾನು ಅವು ಕಟ್ಟು ಅನ್ಪಾವ ಕಟ್ that cut that ಕೆನ್ನಲ ಆ ಗೀತ ಬತ್ತೆ ಬಚ್ಚಿನ ಫಾರಿನ್ ಬತ್ತಿಲ್ಲ ಕನ್ಪುಂತುಲೆ ಊರುಡಿತ್ತಿನಿ ಫೋಟೋಗ್ರಾಫರ್ ತಲ ಬಗಲಿಯ ತಲ ಬಗಲಿಯ ಏನ ಮರೇದೆ ಮಕ್ಕಳು ಕೃಷಿ ಮಂತೊಂದು ತೂಲೆ ಪದ್ಪೆದ ಮಂತೊಂದು ಇಜ್ಜೆ ಮಂತದ ಬೊಕ್ಕ ಮುಂಚಿದ ಕೃಷಿ ಮಂದಿರ ಮಸ್ತ್ ಎಡ್ಡೆತ್ತಿ ಮೆಂತುಲೆ ಈ ಪಾಶ ಇಲ್ಲಕ್ ಪೋ ಬೊಕ್ಕ ಓಡಲ ಪೋ ಊರುಗ್ಲ ಪೋ ಓಡಲ ಪೋ ತಿಂದಿನಾನೆ ಜಾಸ್ತಿ ಆಯ್ತು ನನಗೆ ಮೊದಲ ತೂಲೆ ಎಕ್ಕಡ ಪಂಡೆ ಏತು ಫೋಟೋ ತೆತ್ತಲ ಮೊಲೆಗೆ ಯಾರು ಮೊಲೆಗ್ ಮದ್ಮೆಪನೆ ಫೋಟೋಗ್ರಾಫರ್ ಅವಡ ಅಲ್ಲ ಕಟ್ ನೆಕ್ ಪದ್ಯ ತಂಗಾಳಿಯಲ್ಲಿ ನಾನು ತೇಲಿ ಬಂದೆ ಅಲ್ಪ ಉಂಟು ಚೋಟು ಅಲ್ಪ ಉಂಟು ಚೋಟು ಇಂದು ಪಾಡುವೆ ಇಂದು ಪಾಡುವೆ ಮೂಲು ಕರೆಕ್ಟ್ ವರ್ಕ್ ಮಲ್ಲ ಕೈಯ ಕೈಯನೆ ಬ್ಯಾಕ್ ಗ್ರೌಂಡ್ ಕರೆಕ್ಟ್ ವರ್ಕ್ ಮುಲ್ಪ ಒಂಜಿ ಫೋಟೋ ದೆಪ್ಪಲೆ ನನ್ನ ಬ್ಯಾಕ್ ಬ್ಯಾಕ್ ಏರಿಯಾನ ಇಂದ ಹೋಲ್ ತೂಪಂತಲೆ ಮಲ್ ಕಾಲ್ವೇರ್ಲಕ ಸೇ they ಮರ್ಯಾದೆ ಪೂಜೆ ಆಲ್ರೆಡಿ ಒಂತೆ ಪುನಿ ಮರ್ಯಾದೆ ಇನ್ನ ಕಪ್ಪ ಬರ್ಪುಣ ಬೇ ದಾಲ ಪೂಜೆ ಇದ ಗೌಜಿ ಕಲ್ವತನ ಗೋಂಕಾತನ ನೀರಿಗೆ ಪೋತೆ ಪಾಪ ಗೈಸ್ ಮಕ್ಕಳು ಮಾತ್ರ ಪಿದಾಡ್ ನುತುಲೆ ರೆಡಿ ಆವಂದುಲೆ ತಿನ್ನಲ್ಲ ನೀರು ಆಗಿನ ಬತ್ತಲು ಗಲಂದು ಅತ್ತು ಒಬ್ಬುನಿ ಕಾವಂಜಿ ಬಾಯ್ ಮನ್ಪು ಅದು ಬಾಯ್ ಮನ್ಪ್ಲೆ ಬಾಯ್ ಬಾಯ್ ಮೂರು ಮೂಜಿ ಮಂಗನ ಕುಳ್ಳು ತ್ರಿ ನಾಲ್ ನಾಲ್ ಬಾಯ್ ಓ ತರುಣ್ ಓಯ್ ಮರ್ಲೆ ಅಲ್ಲೇ ಆಯ್ ತರುಣ್ ಅಲ್ಲೇ ಅಲ್ಲ ಇತ್ತದಲ್ಲ ಕಾಲುವೆ bye tata bye bye April April ಬಲೆ ಕೌಶಿಕ್ ಓಯ್ ಏಪ್ರಿಲ್ ಬಲೆ March bye tata see you bye bye ಬರ್ಪಾವೆ ಬೆಲ್ಲವೇ ಎಣ್ಣೆ ಸೌಂಡ್ ಬಾಯ್ ಅಲ್ಲ ವೀಡಿಯೋ ಏನಪ್ಪು ಬಾಯ್ ವೀಡಿಯೋ ಮಾದ ಪೋಯರು ಎಂಕಲ್ ರಡ್ಡು ಜನ ಓರಿದ ಪೋಯರೆ they ಮೊಲೆಗೆ ಹುಷಾರಿ ಜನ ಮೊಲೆಗೆ ಮದ್ಮದೆಲ್ಲ ಡಸ್ಟಿ ಬೂರುಂಡ ಅನ್ನ ಜ್ವರ ಬರೋದುಂಡಿಗೆ ನಾನು ಅಪೇಕ್ಷೆನ ಡ್ರೆಸ್ ಪಾಡ್ನೆ ತೊಲೆ ಎಂಕ್ ಸಾರಿ ಪಾಡ್ ಕಿರಿಕಿರಿ ಅವಸ್ಥೆ ಅಪೇಕ್ಷೆನ ಹೊಸ ಡ್ರೆಸ್ ಯಾನೇ ಫಸ್ಟ್ ಟೈಮ್ ಪಾಡ್ನಿಗೆ ಇಂಚಿನ ಅವಸ್ಥೆ ತುಲೆ ದಿನ ಅರ್ಧಕ್ಕಂತ ಕೊರಡಲಿಗ್ ಎಸ್ ಎಸ್ ಗಾಯ್ಸ್ ಆಂಡ್ ಮಾತ ಪೋಯಿರ್ತೆ ಯಾಲ ಪಿದಾಡ್ನಿ ನಾನು ಇಲ್ಲಡು ಬೇಲೆ ಉಂಡು ಸೊ ಎಸ್ ಇಂಥ ವ್ಲಾಗ್ ಈತೆ ಎಂಡ್ ಮುಟ್ಟತು ಇನ್ನೇಕ್ ಮಸ್ತ್ thank U S subscribe ಮನ್ಪ್ಲೆ ಅಂಚನೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಎಲ್ಲದ ಒಳಗೆ ತಿಕ್ಕ ನಮ್ಮ ಬಾಯ್.